ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ಯಾನಿ ಸ್ಟ್ರೀಟ್ ಸ್ಟೈಲ್ ಪಾನಿಪುರಿದ ರೆಸಿಪಿನ ಶೇರ್ ಮಲ್ತೊಂದುಲ್ಲೆ. ಪಾನಿಪುರಿ ಏರೆಗ್ ಇಷ್ಟ ಎಜ್ಜಿ ಪನ್ಲೆ ಎಂಕ್ಲೆ ಮಸ್ತ್ ಇಷ್ಟ ಪಾನಿಪುರಿ ಪಂಡಂಡ ಐಕೆ ನಮ್ಮ ಇಲ್ಲಡೆ ಎಂಚ ಮಲ್ಪುನ್ ಪಂಡದು ನಿಕಲ್ನೊಟ್ಟಿಗೆ ಸಿಂಪಲ್ ಆದ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ವೆಲ್ಕಮ್ ಟು ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಟೇಸ್ಟಿ ಟ್ರೀಟ್ಸ್. ಫಸ್ಟಿಗೆ ಆನ್ ಮುಲ್ಪೈನಿ ಪಾನಿ ರೆಡಿ ಮಲ್ತೊಂದುಲ್ಲೆ. ಪಾನಿ ರೆಡಿ ಮಲ್ಪರೆಗ್ ಮುಲ್ಪ ಚೂರು ಶುಂಠಿ ಖಾರಕ್ಕೆ ತಕ್ಕ ಕಾಯಿ ಮುಂಚಿ ಚೂರು ಕೊತ್ತಂಬರಿ ಸೊಪ್ಪು ಒಂಜಿ 2 ಚಮಚದಾತ ನೀರು ಪಾರ್ದು ಸಾಫ್ಟ್ ಮಲ್ತದ ಕಡೆದು ಐಕೆ ಅನ್ನಿಟ್ಟೆ ಕೋಲ್ಡ್ ನೀರು ಆ್ಯಡ್ ಮಲ್ತೆ 1 ಚಮಚ ಚಾಟ್ ಮಸಾಲ ಬೊಕ 1 ಚಮಚ ಲಿಂಬೆ ಪುಳಿತ ನೀರು ಬೊಕ 1 ಚಮಚ ಜಲ್ಜೀರ ಪಾರ್ದು ಉಂದೆ ನಮ್ಮ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತದು ಒಂಜಿ ಸೈಡಿಡ್ಗೆ ತನ್ಗ ಜಲ್ಜೀರಡ್ ಪುಳಿ ಉಪ್ಪುದ ಮಾತ ಟೇಸ್ಟ್ ಉಪ್ಪುಂಡು ಬೊಕೆ ಅನ್ ಮುಲ್ಪ ಒಂಜಿ ಚೀಪದ ಚಟ್ನಿಲ ಉಪ್ಪುಂಡು ಪಾನಿಪುರಿ ಐತ ರೆಸಿಪಿ ಅವೆಲ್ಲ ಅನ್ನಿಕಲ್ನೊಟ್ಟಿಗೆ ಪನೊಂದುಲ್ಲೆ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ಒಂಚೂರು ಪುಳಿ ಬೊಕ ಒಂಚೂರು ಬೆಲ್ಲ ಬೊಕ ಒಂಜಿ 4 ಖರ್ಜೂರ ಪಾಡ್ಯೆ ಬೀಜ ದೆತ್ತದು ಪಾರ್ದಿನ ಖರ್ಜೂರ ಬೊಕ ಒಂಚೂರು ನೀರು ಪಾರ್ದು ಉಂದೆನ್ ನಮ್ಮ ಲಾಯ್ಕ್ ಮಂತುದು ಬೇಯ್ಪಾದಿಗೆ ತೊನೋಡು ಒಂದು ಫುಲ್ ಸಾಫ್ಟ್ ಆವೋಡು ಅದ ಮುಟ್ಟನ ಮುಂದೆನು ಬೇಯ್ಪಾವೋಡು. ಇತ್ತೆ ಅನ್ ಮುಲ್ಪ ಒಂಜಿ ಚೂರು ಕೊತ್ತಂಬರಿ ಪೌಡರ್ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಚಮಚದಾತು ಪಾಡಿಯೆ ಕೊತ್ತಂಬರಿ ಪೊಡಿ ಬೊಕ ಒಂಚೂರು ಮುಂಚಿದ ಪೊಡಿ ಪಾಡಿಯೆ ಬೊಕ ಒಂಜಿ 1/4 ಚಮಚದಾತು ಗರಂ ಮಸಾಲ ಪಾಡಿಯೆ ಲಾಯ್ಕ್ ಮಂತುದು ಉಂದೆ ನಮ್ಮ ಮಿಕ್ಸ್ ಮಲ್ಪೊಡು. ಒಂದು ಪರೊಂದು ಲೈಕ್ ಮಿಕ್ಸ್ ಆಂಡು ಉಂದೆತ ಕಲರ್ಲ ಫುಲ್ ಚೇಂಜ್ ಆತುಂಡು ಸಾಫ್ಟ್ ಆದ್ ಬೈದಂಡು ಇತ್ತೆ ಅನ್ ಉಂದೇನು ಮಿಕ್ಸಿಗೆ ಪಾರ್ದು ಒಂಚೂರು ನೀರು ಪಾರ್ದು ಸಾಫ್ಟ್ ಒಂಜಿ ಪೇಸ್ಟ್ ರೆಡಿ ಮಲ್ಪೆ ಕಡೆ ದೈನಿರ್ ಬೊಕ್ಕೆ ಅನ್ನೊಂದೇನು ಅವೆಂಚೂರು ಅರ್ತೊಂದುಲ್ಲೆ ಚಟ್ನಿಲ ಮುಲ್ಪ ರೆಡಿ ಆಂಡೆ ಚೀಪೆದ. ಇತ್ತೆ ಆನ್ ಮುಲ್ಪ ಪಾನಿಪುರಿದ ಸ್ಟಫಿಂಗ್ ರೆಡಿ ಮಲ್ತೊಂದುಲ್ಲೆ. ಫಸ್ಟಿಗೆ ಆನ್ ಮುಲ್ಪ ಒಂಜಿ ನೀರುಳ್ಳಿಗೆ ತಂದೆ ನೀರುಳ್ಳಿನ ಲಾಯ್ಕ್ ಮಂತದು ಕಟ್ ಮಲ್ತಿಗೆ ತಂದೆ ಇಲ್ಲಿಲ್ಯ ಬೊಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಬೊಕೊಂಜಿ ರುಚಿಗೆ ತಕ್ಕ ಉಪ್ಪು ಬೊಕೊಂಜಿ ಅರ್ಧ ಚಮಚ ಪೆಪ್ಪರ್ ಬೊಕೊಂಜಿ ಅರ್ಧ ಚಮಚದಾತ ಮಂಜಲ್ ಬೊಕೊಂಜಿ ಅರ್ಧ ಚಮಚದಾತ ಚಾಟ್ ಮಸಾಲ ಬೊಕ್ಕೆ ಅನ್ ಮುಲ್ಪ ಬಟಾಣಿಗೆ ತಂದೆ ಈ ಬಟಾಣಿನಿ ನಾನು ಬೇಯ್ಪಾದಿಗೆ ತಂದೆ ಬೊಕ ಮುಲ್ಪ ಮೂಜಿ ಬಟಾಟೆ ಪಾಡೊಂದುಲ್ಲೆ ಬಟಾಟೆಲ್ಲ ಲಾಯ್ಕ್ ಮಂತದು ಬೇಯ್ಪಾದಿಗೆ ತಂದೆ ಉಂದೆ ನಮ್ಮ ಲಾಯ್ಕ್ ಮಂತದು ಮ್ಯಾಶ್ ಮಂತಿಗೆ ತೊನೋಡು. ಸ್ಟಫಿಂಗ್ ರೆಡಿ ಆ್ಯಂಡ್ ಮುಲ್ಪ ಏನಿತ್ತೆ ಪಾನಿಪುರಿದ ಪೂರಿನ ಫ್ರೈ ಮಲ್ಪರೆಗ್ ರೆಡಿ ಮಲ್ತೊಂದುಲ್ಲೆ. ಯಾನ್ ಮುಲ್ಪ ಪೂರಿ ರೆಡಿಮೇಡ್ ಗೆ ತಂದಿನಿ. ಪೂರಿಲ ಮುಲ್ಪ ಲೈಕ್ ಮಂತದು ಫ್ರೈ ಮಲ್ತದು ಗೆತೊನೋಡು. ಪೂರಿದ ಚೂರು ಕಲರ್ ಚೇಂಜ್ ಆವಡು ಅದ ಮುಟ್ಟ ನಮ್ಮ ಅವನಂಚೂರು ಲಾಯ್ಕ್ ಮಂತದು ಫ್ರೈ ಮಲ್ಪೊಡು. ಒಂದು ಪರ್ ಮುಲ್ಪ ಪೂರಿಲ ರೆಡಿ ಆ್ಯಂಡ್ ಇತ್ತೆ ಮುಲ್ಪ ರೆಡಿ ಮಲ್ಲಿನ ಪೂರಿನ ಒಂಚೂರು ಇಂಚ ಹೊಟ್ಟೆ ಮಲ್ತದ ಐಕ ಸ್ಟಫಿಂಗ್ ಮತ್ತು ಜಿಂಜಾವರೆಗೆ ರೆಡಿ ಮಲ್ತಿಗೆ ತೊನೊಂದುಲ್ಲೆ. ನಾನು ಪೂರಿದುಲೈ ಬಟಾಟೆದ ಸ್ಟಫಿಂಗ್ ಪಾಡೊಂದುಲ್ಲೆ. ಸ್ಟಫಿಂಗ್ ಪಾಡ್ನಿರ್ ಬೊಕ್ಕ ಯಾನ್ ಮುಲ್ಪ ಚೀಪೆದ ಚಟ್ನಿಲ ಪಾಡೊಂದುಲ್ಲೆ ನೀರು ಐತ ಅವು ಪಾರ್ದ ಐನಿರ್ ಬೊಕ್ಕ ಯಾ ಮುಲ್ಪ ಗ್ರೀನ್ದ ಪಾನಿ ಪಾಡೊಂದುಲ್ಲೆ ಐಕ್ ತುಯೆರತ ನಿಕುಲು ಪಾನಿಪುರಿ ಏತ್ ಈಸಿ ಪನ್ನೆ ಇಂಕಲೆಗ್ ಪಾನಿಪುರಿ ತಿನ್ನರೆಗ್ ಒಂಜಿ ಗೆಸ್ಟ್ ಬೈದೆ ಒಂದು ಬಾಲೆಲ ಮಸ್ತ್ ಪಾನಿಪುರಿ ತಲವರ್ ಆಯ್ಡ್ ತಿನ್ನರೆ ಒಂಜಿ ಆಂಡಲ ತುಲಿ ಆಯಿ ಬಾಯಿ ಮಸ್ತ್ ಮೊಲ್ಲ ಮಲ್ತದು ತಿನ್ನರೆಗ್ ಟ್ರೈ ಮಲ್ತೊಂದುಲ್ಲೆ. ನಿಕುಲ್ ಅಂಚನೆ ನಿಕಲ್ನ ಇಲ್ಲದಕಲೆ ಮಂತು ಕೊರ್ಲೆ ಖುಷಿ ಆಪುಂಡು. ಏರ್ ಮಾತೆ ನನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಚಾನೆಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್.